ಇತ್ತೆ ಇತ್ತೆ ಎನ್ನ ಲೆಫ್ಟ್ ಡಿಪ್ನ ಮತ್ತದೇರು, ರೈಟ್ ಡಿಪ್ನ ಉಲಾಯ್ದು. ಮೇರ್ ಗಿಡ ಪುನಾರು ಮೇರ್ ಮೂಲು ನೆತ್ತ ಕೂಟುಗ್ ಬಲ್ಲದೀದ್ ಗಿಡ ತಂದು ಪೋಪೇರು. ಗಿಡ ತಂದು ಪೋನಾಗ ಹಾಕೊಂದು ಪೋಪೇರು ನೆಕ್. ನೆಕ್ ಈ ಏರುಕ್ ಹಾಕೊಂದು ಪೋಪೇರು. ಈ ಏರುಕ್ ಹಾಕೊಂದು ಗಿಡ ಪುನೇರು ನೆಕ್ ಹಾಕೊಂದು ಪೋಪೇರು. ಅವು ಬುಡ್ಪುನೇರು. ಅವು ಅಕಸ್ಮಾತ್ ಒಲ್ಲ ಕಮ್ಮಿ ಮಲ್ತಿರ್ನಂಡ ಐಕ್ಲ ಹಾಕುವೇರು. ನಡುಟು ಕೋಲ್ ಪಾಡೋಡು. ನಡುಟು ಕೋಲ್ ಪಾಡೋಡು ಆಪುಂಡು ಐಕ್ಲ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಪುತ್ತೂರದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ನಮೈತೆ ಉಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರ ಸಾಧು ಸನಿಲರ ಟೆಂಟದುಲ್ಲ ಬಳ್ಳದ ಎಲ್ಲ ವಿಭಾಗಡ್ ಸ್ಪರ್ಧೆ ಮಂತೊಂದುಲ್ಲೇರು. ಅಂಚ ಮೂಲ ರಟ್ಟಿ ಎರ್ಲುಲ್ಲ. ಈ ಒಂಜಿ ವಿಡಿಯೋ ಮಲ್ಪನ ಉದ್ದೇಶ ದಾದ ಪಂಡ, ಕಂಬ್ಳಡು ಮತ್ತದ ಏರು ಪಂಡ ದಾದ, ಉಳಾದ ಏರು ಪಂಡ ದಾದ, ಬುಡ್ಪಿನ ಏರು ಪಂಡ ದಾದ, ಗಿಡಪ್ಪನ ಏರು ಪಂಡ ದಾದ ಪಂಡ. ಅಂಚ ಈ ಒಂಜಿ ವಿಡಿಯೋಡು ಆಯ್ತಾ ಇನ್ಫಾರ್ಮೇಶನ್ ಪೂರ ನಮ್ಮ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಟೀಮ್ ದಾಖಲೆ ತೇರಿ ಬರ್ಕ. ಈ ಏರು ತೋಪುದಾರ್ ಕಾಲಿ, ಆ ಏರು ತೋಪುದಾರ್ ಕೃಷ್ಣಿ. ಕೃಷ್ಣಿ. ಹಾ, ಕೃಷ್ಣಿ. ಸರಿ. ಒಂದು ಗಿಡವನ ಏರು. ಗಿಡವನ್ನ. ಹಾ, ಗಿಡವನ ಏರು. ಅವು ಬುಡ್ಪಿನ ಏರು. ಅವು ಬುಡ್ರೆಲ ಆಪುಂಡು, ಗಿಡವರ್ಲ ಆಪುಂಡು. ರಡ್ಡು ಮೇಟ್ ಕೆಂಡದೆ. ಇದ ಈ ಗಿಡವನ ಏರು ಪಂಡ ಗಿಡಪ್ಪನಕ್ಲೆಗ್ ಹಾಕುವ ಒಂದೇ ಬರ್ಪೆ. ಹಾಕೊಂದೇ ಬರ್ಪೇರು, ಹಾಕೊಂದೇ ಬರ್ಪೇರು. ಬುಡ್ಪಿನ ಏರುಕು ಹಾಕುಜೇರು. ಹೊರ ಲಕ್ಕನಾಗ ಮಾತ್ರ ಅಲ್ಪ ಲಕ್ಕದ ಕೊರ್ನಾಗ ಹೊರ ಹಾಕುವೇರು ಆತೆ. ಗಿಡವನ ಏರುಕು, ಗಿಡವನ ಏರುಕು ಬಲ್ಲದೀದು ಕೋಲ್ಬಾಡು ಒಂದು ಬರ್ಪೇರು. ಹಾ, ಒಳ ಅನ್ಲ ಅವು ರೇಸ್ ಕಮ್ಮಿ ಮಲ್ತ. ರೇಸ್ ಕಮ್ಮಿ ಆದ್ರೆ ಕೋಲ್ ಪಾಡುವೇರು, ಪಾಡುವೇರು ಕೋಲ್. ಆ ಮೇರ್ ಗಿಡ ಪುನಾರು ಮೇರ್ ಮೂಲು ನೆತ್ತ ಕೂಟುಗ್ ಬಲ್ಲದೀದು ಗಿಡ ತಂದು ಪೋಪೇರು. ಗಿಡ ತಂದು ಪೋನಾಗ ಹಾಕೊಂದು ಪೋಪೇರು ನೆಕ್. ನೆಕ್ ಈ ಏರುಕ್ ಹಾಕೊಂದು ಪೋಪೇರು. ಈ ಏರುಕು ಹಾಕೊಂದು ಗಿಡ ಪುನೇರು ನೆಕ್ ಹಾಕೊಂದು ಪೋಪೇರು. ಅವು ಬುಡ್ಪುನೇರು. ಅವು ಅಕಸ್ಮಾತ್ ಒಲ್ಲ ಕಮ್ಮಿ ಮಲ್ತಿರ್ನಂಡ ಐಕ್ಲ ಹಾಕುವೇರು. ನಡುಟು ಕೋಲ್ ಪಾಡೋಡು. ನಡುಟು ಕೋಲ್ ಪಾಡೋಡು ಆಪುಂಡು ಐಕ್ಲ. ಬೊಕ ಫಿನಿಶಿಂಗ್ ದಲ್ಪ ಕೋಲ್ ಪಾಡುವೇರು ಗೋರಿಂಡೆ. ಟೆಕ್ನಿಕ್ ಮಾತೆರೆಗ್ಲ ಆಪುಜಿ. ಮಾತೆರೆಗ್ಲ ಆಪುಜಿ, ಮಾತೆರೆಗ್ಲ ಆಪುಜಿ. ಅವು ಕೆಲವು ನಡು, ಅರ್ಧ ಕರೆಕ್ಟ್ ಹಾಕಿದ್ರೆ ಅವು ಅಂದ್ ಅವು ಎಕ್ಸ್ಪೆನ್ಸ್ ಲ ಬೋರ್ಡು. ಬೊಕ ಐಕ್ ಒಂದುಲ ನ್ಯಾಕ್ಲ ಬೋರ್ಡ್ ಬಲ್ಲ್ ತಿರ್ಗಾರೆ ಪೂರ ಪತ್ತಾರೆ ಪೂರ. ಈ ಮೇಡ್ ಆ ಮೇಕ್ ಪೋಪುನಕುಲು ತೆಲ್ಲದು ಗಿಡಪ್ಪನೆ ಹಾ. ಬಣ್ಣ ಐಕ್. ಆ ಮೇಡ್ದ್ ಈ ಮೇಕ್ಲ ಬರ್ಪುನಕುಲು ಆನಂದೇರು ಪೂರ ಗಿಡಪ್ಪೇರತೆ. ಆನಂದೇರು ಬೊಕ ಶ್ರೀನಿವಾಸ ಗೌಡ್ರು ಪೂರ ಗಿಡ ಅಕುಲು ಪೂರ ಗಿಡಪ್ಪೇರತೆ. ಅಂಚೆನೆ ಅವು ಇತ್ತೆ ಕಮ್ಮಿ ಬುಡ್ಪುನೇರು ಕಮ್ಮಿ ಅಲ್ತನಲ್ ನಡುಟು ಕೋಲ್ ಪಾಡುವೇರು. ಅಂಚ ಪಿಜಿತ್ತದು ಪೂರ. ಹಾ, ಹಾ. ಹಾ, ಅಂಚ ಅವು. ಇತ್ತೆ ಕೆಲವೊಂಜಿ ಏಡು ಎರು ಗುಡ್ರಲ ಆಪುಂಡು, ಗಿಡ ಎರ್ಲ ಗಿಡ ಆಪುಂಡು. ಅಂದ್ ಅಂದ್. ರಡ್ಲ. ನಮ್ಮ ಸಾಟೆ ಪೊಟ್ಟಿ ಹಾ, ಮಾರ್ಪುಂಡು. ಅಂದ್ ಅಂದ್ ಅಂದ್. ಹಾ. ಅವು ಸಾಲುಗ್ ಪಾಡೇನ್ ಲೆಕ್ಕ ಚೇಂಜ್ ಮಲ್ತವೆ. ಚೇಂಜ್. ಅಂದ್ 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 ಅಂದ್. ಅವು ಐನ- ಸಾಲುಗಿತ್ತೆ, ಅವು ಸಾಲಿಗೆ ಪಾರ್ನಂಡ ಅಪಗ ಸಾಲು ತಿರ್ಗದ ಕಟ್ಟುವೇರು. ತಿರ್ಗದ ಕಟ್ಟು. ಐಕೆ ಸಾಲು ಕೊರ್ದು ಗಿಡ. ಹಾ, ಅಂಚ. ಹಾ, ಹಾ, ಒಯ್ಕ್ ಪ್ಲಸ್ ಆಪುಂಡು. ಹಾ, ಅಂಚ ಅವು ಸಾಲ್ತುದೆ ಪಾರ್ನಂಡ. ಹಾ, ಹಾ, ಅಂಚ ಎರ್ಲು. ಅಂಚ ಅಂಚ. ಇದು ಹಿಂದೆನೆ ಬುಡ್ಪಿನಂಡ ಗಿಡಪ್ಪನಾರ ಅಲ್ಪ ಉಂಟು. ಅಲ್ಪ- ಆಸೆ ಆ, ಐಕ್ ಐಕ್ ಹಾ, ಹಾಕು. ಅಂದ್ ಅಂದ್. ಐಕ್ ಹಾಕೋದು. ಐಕ್ ಹಾಕೋದು. ಹಾ. ಅಂಚ. ಇಜಾಂಡ ಈ ಈ ಈ ಎರುತ ಮೈಟಿಗೆ ಆರು ಉಂತೊಡ ಉಂತೊಡ ಆಪುಂಡು. ಹಾ, ಅಂದ್ ಅಂದ್. ಇನ್ನೆಕ್ಕೆ ಇನ್ನೇನು ಗಿಡ ಪುನಂಡ ಆ ಮೇಟೆ ಉಂತೋಡು, ಇನ್ನೇನು ಗಿಡ ಪುನಂಡ ಈ ಮೇಟೆ ಉಂತೋಡು. ಆ ಮೇಟೆ ಉಂತ ನೋಡು. ಹಾ, ಅಂದ್. ಹಾ. ಹಾ, ಬಲ್ಲು ಅಂಚಾರ ಪತ್ತ ನೋಡು, ಆ ಪತ್ತನ್ ಲೆಕ್ಕ. ಇತ್ತೆ ಅವೇನು ಗಿಡ ಪುನಗೊಂಡತೆ ನೆಕ್ಕು ಕೋಲ್ ಪಡ್ರೆ ಬಂಗ. ಹಾ, ಹೌದಾನೆ. ಆಪುಜಿ. ಇಂಚಿರ್ದು ಆರು ಅವಲಿ ಪಾರೊಂದು ಇಪ್ಪೇರ್ದು ಆ ಮೇಟ್. ಬಲ್ಲು ಪುನತೆ. ಅಂದು ಇಂಚಿದ ಮೇಟ್ ಬಡು ಉಪ್ಪುನ, ಅವು ಬಾರಿ ಬಂಗ. ಇತ್ತೆ ಈ ಮೇಟ್ ಬಲ್ಲು ಉಪ್ಪುನತೆ, ಈ ಮೇಟ್, ಈ ಮೇಟ್ ಬಡು ಉಪ್ಪುನಾಗ ಐಕ್ ತಿರ್ಗದ ಹಾಕರಂತೆ ಬಂಗ. ಹಾ, ಆ ಎರುಕು ಹಾಕಿ. ಹಾ. ಆ ಏರುಕು ಇತ್ತೆ ಹಾಕರೆ ಬಂಗ. ಇಪ್ಪದ ಮೇಟ್ ಅಂಡ ಈ ಮೇಟ್ ಈ ಎರುಕುಲ ಕೋಲ್ ಬಡು ಪೋರೆ, ಈ ಎರುಕುಲ ಹಾಕೊಂದು ಪೋರೆ. ಅಕ್ಲೆ ಪ್ಲಸ್ ಆಪುಂಡು. ಹಾ, ಪ್ಲಸ್. ಹಾ, ಅಂಚ. ಈ ಕರೆ ಪ್ಲಸ್ ಅನ್ ಪೂರ ಪನ್ಪೇರೆ ಅವು ಎಂಚ ಬೊಕ್ಕ? ಅವು ಇತ್ತೆ ಈ ಏರುಕು ಸಾಲ್ ಅಂಡ ಈ ಏರುಕು ಸಾಲ್ ತಿಕ್ಕಂಡ ಈ ಏರು ನಿಂಕುಲು ಮತ್ತದ ಕರೆಟ್ ಗಿಡ ಓಡು. ಕೇಂಡತಿ. ಆ ಏರುಕು ಸಾಲ್ ತಿಕ್ಕುನ ನಿಂಕುಲು ಜತ್ತಿ ಕರೆಟ್ ಗಿಡ ಓಡು, ಉಲದ ಕರೆಟ್. ಅಂಚ ಅವು ಎಂಕ್ಲೆ ಪ್ಲಸ್. ಪ್ಲಸ್ ಬಂಡ ಇತ್ತೆ ಒಂದು ಎರುತುದು ಪಾರ್ನ ಇರಗು ಅವು ಬಾರಿ ಪ್ಲಸ್. ಇತ್ತೆ ಎರುತುದು ಪಾರ್ನಂಡ ನೆಕ್ಕೆ ಸಾಲ್ ತಿಕ್ಕಂಡ. ಅಬಕ ಜತ್ತಿ ಕರೆ ಕಾಡ. ಹಾ, ಅಂಚ ಜತ್ತಿಗರೆಕ್ ಅಂಚ ಐಕ್ ಉಂದಾಂಡ ಅಂಚ ಅಪಗ ಕಮ್ಮಿ ಆಪುಂಡು. ಓವು ಇತ್ತೆ ನೆಕ್ ಸಾಲ್ ತಿಕ್ಕಿಜಿಂಡ ಒಂದು ಸಾಲುಗು ಪಾರ್ನಂಡ, ಸಾಲ್ ತೂದು ಪಾರ್ನ ನೆಕ್ ಕರೆ ತಿರುಗಿದು ಪೂರ್ಂಡ ಅಪಗ ಒಂದು ಕಮ್ಮಿ ಆಲ್ಪುಂಡು ಅಂಚ. ಕಮ್ಮಿ ಬರು. ಹಾ. ಅಂಚನೆ ಗಿಡಪ್ಪನಕ್ಲೆ ರಡ್ಡ್ ಸೈಡ್ ಗಿಡ ಎಲ್ಲ ರೆಡಿ ಪೋಡ. ಹಾ, ಅಂದ್ ಅಂದ್ ಅಂದ್. ಎರುಕು ಎಂಚ ಬೋಡ ಅಂಚ ಹಾ ಗಿಡ. ಅಂಚ ಅಂದ್ ಅಂದ್. ರಡ್ಡು ಮೇಟ್ಲೆ ಗಿಡ ಉಂಡು. ಹಾ. ಅವು ಅಪಗ ಅವು ಮೆಡಲ್ ಆಯರ. ಅವು ಐಕ್ ಅಂದ್ ಅಂದ್. Plus point, plus ಲ ಮೈನಸ್ ಲ ಇಪ್ಪುಂಡು ಐಟ್. ಅಂದ್ ಅಂದ್. ಹಾಕೊಡು. ಅಂದ್ ಅಂದ್ ಅಂದ್. ಇತ್ತೆ ಅವು ಕಮ್ಮಿ ಆಲ್ತಿನಲ್ಲ ಹಾಕೊಡು, ಒಂದು ಕಮ್ಮಿ ಆಲ್ತಿನಲ್ಲ ಹಾಕೊಂದೇ ಬೋಡತೆ. ಹಾ, ಅಂಚ. ಅಂಚ ಮಾತೆರೆಗ್ಲ ಆಕರ ಆಪುಜಿ. ಅವು ಕೆಲವು ಗಿಡವನಕ್ಲೆ ಮಾತ್ರ ಅವು ಆಪಿನ ಸಾಧ್ಯತೆ. ಆಕರೆ. ಬಳ್ಳಿಡ್ ನಾಯರ್ಡ್ ಮಾತ್ರ ಅದೇ ಇಂಚ. ಅಂದ್ ಅಂದ್. ಅಂದ್. ಈ ಅಡ್ಡ ಬಲೈಡ್ ಪೂರ ಅಂಚ. ಅಡ್ಡ ಬಲೈಡ್ ರಡ್ಡ್ ಮೇಯ್ಕ್ಲ ಹಾಕೊಂದು ಬರ್ರೆ ಆಪುಂಡು ಅಕ್ಲೆಗ್. ಅಂದ್ ಅಂದ್. ನೆಕ್ ಅಂಚೆ ನಾಯರ್ ಪಗಾರೋಡು ಕೂಡ ಇಕ್ಕ್ ಐಟ್ಲ ದೀವೊಡು. ಬಂಗಂಡು ಅಡ್ಡ ಬಲ್ಲ ಇಡ್ಲ ಬಂಗಂಡು. ಹಾ. ಪಂಡ ಇತ್ತೆ ಒಂಜಿ ಬೀಲದ ಗಂಡೆಡೆ ಕೈ ಉಪ್ಪುಂಡತೆ. ಅಂದ್ ಅಂದ್ ಅಂದ್. ಆ ಒಂಜಿ ಮಾತ್ರ ಕೈ ಬುಡ್ದು ಉಪ್ಪುನತೆ. ಅಪ ನೆಕ್ಕ ಆಕರ್ಲ ಬಂಗಂಡು ಅಂತೆ. ಇತ್ತೆ ಅಂಚೆ. ನಿಕ್ಲ್ ಬನ್ನ ವಿಧಾನ ಈ ನಾಯರ್ಡ್ ಬಲ್ಲಡ್ ರಡ್ಡೆಡ್ಲ ಆ, ಒಂಜೆ. ಅಂದ್ ಅಂದ್ ಒಂಜಿ, ಒಂಜಿ. ಎಲ್ಲೆ ನಾಯರ್ಡ್ಲ ಹಾ, ಎಲ್ಯ ನಾಯರ್ಡ್ಲ ಮಲ್ಲ ನಾಯರ್ಡ್ಲ ಮಲ್ಲ ಬಲ್ಲಡ್ಲ ಅಂಚೆ. ಬಲ್ಲಡ್ಲ ಅಂಚೆ. ಕ್ರಮ ಇಂಚೆನೆ. ಹಾ, ಕ್ರಮ ಅಂಚೆನೆ. ಅಂಚ. ಬುಡ್ಪಿನಾಯರು ಗಿಡಪಿನಾಯರು. ಹಾ. ಈಗ ಮತ್ತದೇವರು ಪಂಡ ಹೌದಾಯ್ತು ಈಗ ಬುಕ್ ಒಂಜಿ ಬದಲು ಮತ್ತದೇವರು. ಅವು ಮತ್ತ ತೇರು ಪಂಡ ಅವು ಎಂಕಲ್ನ ಒಂಜಿ ಡಿಸಿಷನ್ ಇಪ್ಪುಂಡು. ಆ ಇರು ಮತ್ತೊಡೆ ಐಕ್ ಬಲ ದಿಕ್ಕುಂಡು ಪಾರೆ ಕೆಲವು ಎರ್ಲೆಗ್, ಕೆಲವು ಎರ್ಲೆಗ್ ಉಲಾಯ್ಡ್ದೇ ಪಾರೆ ಬಲ ದಿಕ್ಕುಂಡು. ಇತ್ತೆ ನಮಕ್ ನಮಾತೆ ಲೆಫ್ಟ್ ರೈಟ್ ಇಂದ್ ಮನ್ಪಾತೆ ನಮಕ್ ಇತ್ತೆ ವಾ ಸೈಡ್ ಪಾರೆ ಒಂಜಿ ಬಲ ದಿಕ್ಕುಂಡು ಜಾಸ್ತಿ. ಐಕ್ಲೆಗ್ಲ ಒಂಜಿ ಅಂಚೆ ಬರೇ ಲೆಕ್ಕ. ಬರೇ ಲೆಕ್ಕ. ಅಂದ್ ಇತ್ತೆ ಅವ ಇತ್ತೆ ಮತ್ತೊಡೆ ಗಿಡಪ್ಪನ ಉಲ್ಲಾಡಿ ಗಿಡಪ್ಪನ ಹೌದಾಯ್ತು ಅಂಚ ಪಂಡದಾಯ್ತು. ಅವು ದಾದ ಪಂಡ ಇಂಜ ಗೊತ್ತುಂಡೆ, ಕೆಲವು ಎರ್ಲು ಉಲಾಯ್ಡ್ದೇ ಪಾರುನ ಇಪ್ಪು ಉಲಾಯ್ಡ್ದೆ, ಕೆಲವು ಎರ್ಲು ಮತ್ತೊಡೆ ಪಾರುನ ಇಪ್ಪು. ಅಂಚೆ. ಉಲಾಯ್ಗ್ ಆಪುಜಿ ಆಪುಜಿ. ಹಾ ಕಮ್ಮಿ ಅಲ್ಪ ಇತ್ತೆ. ನೆಟ್ಟಿದ ಮತ್ತದೇವರು ಹೋಗುತ್ತೆ. ನೆಟ್ ಮತ್ತದೇರು ಉಂದು. ಅವು ಮತ್ತದೇವರು. ಹಾ ಕೃಷ್ಣೆ ಒಂದು ಉಲ ಇದೆ. ಉಲ್ಲ ಇದೆ. ಉಲ ಇದೆ. ಇತ್ತೆ ಒಂದೇ ನಿಂಕುಲ ಅಂಚಿಡ್ದಿಂಡ ರೇಸ್ ಕಮ್ಮಿ ಆಪುಂಡು, ಕಮ್ಮಿ ಆಪುಂಡು ಕೇಂಡದೆ. ಅವೇನು ಇಂಚಿಡ್ದಿಂಡ ಉಲ್ಲ ರೇಸ್ ಕಮ್ಮಿ ಆಪುಂಡು. ಐಕ್ ಓ ಇತ್ತೆ ನಮಕ್ ದತ್ತ ಇಟ್ಟು ಕೆಲವಾಗ್ಲೆ ಬರೆಯರ ಆಪುಜಿ, ಬಲತ ಇಟ್ಟಿ ಬರಪೇರು, ಕೆಲವು ದತ್ತ ಇಟ್ಟಿ ಬರಪೇರು. ಅಂಚೆಲ ಐಕ್ಲೆಗ್ಲ ಒಂಜಿ ಅವು ಬಲ ಬಂಡು ದಿಪ್ಪುಂಡು ಐಕ್ಲೆ. ಕುದಿತ್ತೆ ಪೂರ ಪ್ರಾಕ್ಟೀಸ್ ಐಕ್ಲೆ ಪೂರ. ಅದನ್ನ ಕುದಿಟ್ಟು ರಡ್ಡು ಎಂಚ ಬೋಡ ಅಂಚ ಮಲ್ತವರು ಕುದಿಟ್ಟು ಎಂಕ್ಲೆ ಪ್ರಾಕ್ಟೀಸ್ ಮಲ್ಪುನ ಐಕ್ಕಿ ಇವರು ಸಟ್ ಮಲ್ಪರ ಅಂಚ. ರೈಟ್ ಚಂದ್ರನ್ನೇ ಬಾರಿ ನಮ್ಮ ಹೊಸಬೆಟ್ಟು ಚಂದ್ರನ್ನೇ ಒಂಜಿ ಕೈ ಮಿತ್ತೆ. ಅವು ಅವು ಎಂಕುಲ್ ಫನರ್ ನಿಜ್ಜಿ ದಯ ಗೊತ್ತುಂಡೆ. ಅವು ಒಂಜಿನ ಎಂಕಲ್ನ ಬಾರಿ ಕ್ಲೋಸ್ ಫ್ರೆಂಡ್, ಎಂಕಲ್ನ ಮಿತ್ರೆ. ಎಂಕ್ಲೆ ಪೂರ ಒಂಜಿ ಒಂಜಿ ಇಲ್ಲದ ಅಕ್ಲ ಲೆಕ್ಕನೆ ಕೇಂಡತೆ. ಬೇಲೆ ಅಕ್ಲೆ ಜೋರ್ ಮಲ್ಪೆ ಎಂಜಲ್ ಒಂದು ಮಲ್ಪೆ ಮೇಯ್ ಪೂಜಿದೆ ಪೂರ ಮಾತೆರಡಲ ಬೇಲೆ ಅಕ್ಲ್ಡ. ಎಂಕ್ಲೆ ಒಂಜಿ ಬಾರಿ ಆಡ ಅಭಿಮಾನ ಆಯನ ದುಡ್ಡು ದಾಸೆ ಬರ್ಪುನತ್ತೆ ಎಂಕುಲು. ಎಂಕ್ಲು ಆಯನ ಮಿತ್ತ ಅಭಿಮಾನದ ಮಿತ್ತು ಬರ್ಪುನು ಕೇಂಡದೆ. ಕಮ್ಲಾಗ್ ಎಂಕ್ಲೆಗ ಏಪಲ ಓಡ್ಬೇಕ ಎಂಕ್ಲ ಊರ್ದೆ. ಹಾ ಎಂಕ್ಲೆ ಹಾ ಆರ್ಲೆ ಎಂಕ್ಲ ಊರ್ದೆ ಅಣ್ಣೆ ಅಣ್ಣೆ ಎಂಗ್ಲೆ ಚಂದ್ರೆ ಬಣ್ಣ ಎನ್ನ ಗುರುವೇ ಚಂದ್ರೆ ಸುರುಟು ಅಲ್ತಡ್ಬೇಕು. ಇಂಕ ಮೂಡಿಬಿದ್ರೆ ಕರಿಂಜದಾರು ಅಲ್ತಡ್ಬೇಕ ನೀವು ಪಡಿವಲ್ ಸರಿ ಸೇರಿ ಎಂಗ್ ಮೊಗಲ್ ಮೂಜ್ ಜನ ಗುರು ಕಮ್ಲ. ಇರ್ನ ಏತ್ ವರ್ಷ ಇತಿಹಾಸ ಇರ್ನ ಅನುಭವ ಉಂಟು? ಎನ್ನ ಕಮ್ಲದ 47 ವರ್ಷ ಅನುಭವ. ಎನ್ನಡಲ ಇರುಂಡು ಕಂಜುಲುಲ್ಲ. ಯಾನ್ ಇಲ್ಲಿ ದಿಂಚಿಲ ಕಮ್ಲ ಬೋರೆ ಶುರು ಮಾಡಿ ಅಂಚೆ ಎಂಕ್ ಚಂದ್ರಡ ಬಾರಿ ಪ್ರೀತಿ ಸನಿಲ್ಡ ಏಪಲ. ಫಸ್ಟ್ ಕಮಲಕ್ಕೆ ಬತ್ತ ನಾನು ಏರಿ. ಚಂದ್ರ ಆ, ಇನಿ ಅವು ಕಮ್ಲದ ಇಜ್ಜಿ, ಬೈಜ. ಇಜ್ಜಿ, ಇಜ್ಜಿ. ಈ ಸರ್ತಿ ಬುಡ್ತು ಜವ. ಇದು ಬಲ್ಲದ ಎಲ್ಲಿ ಇಡ? ಬಲ್ಲದ ಎಲ್ಲಿ ಅಟ್ಟ. ಚಂದ್ರನ ಬಲ್ಲದ ಎಲ್ಲಿ ಇಡ ಐತಿ? ಅಂದ. ಆ, ರೈಟ್ ಬಲ್ಲದ ಎಲ್ಲಿಯ ಮಾತ್ರ. ಕುಬೇರ್ಲ ಚಂದ್ರನ ರೈಟ್. ಗೊತ್ತು ನಿಂಗೆ ಪೂರ ಎಂಕಲ್ ಕೈತಲ್ ಕೈತಲ್ ಇಲ್ಲ ಪೂರ. ಪೂರ ಒಟ್ಟಿಗೆ ಹೆಲ್ಪ್. ಒಂಜೇ ಊರು ಎಂಕಲ್ ಕೈತಲ್ ಕೈತಲೆ ಪೂರ. ಎಂಕುಲು ಏಪಲ ಮೆಗ್ಗೆವಲ ಐತ್ಲೆಕ್ಕನೆ. ಸರಿ ಸರಿ ಸರಿ. ಹಾ ಐಟ್ ರಡ್ಡಿ ಎನ್ನರ್ ಇಜ್ಜಿ ಎಂಕ್ಲೆ ದನಿನ್ನ ಎನ್ನರ್ ಇಜ್ಜಿ ಬೇಲೆ ದಾಕ್ಲೆ ಎನ್ನರ್ ಇಜ್ಜಿ ಮೆಗ್ಗೆವಲ ಐತ್ಲೆಕ್ಕ. ಅಣ್ಣ ಇತ್ತೆ ಈ ಏರು ಇತ್ತೆ ಎನ್ನ ಲೆಫ್ಟ್ ಸೈಡ್ ಉಂಡು. ಇತ್ತೆ ನಮ್ಮ ರೇಸ್ ತೂವೊಂದಿಪ್ಪುನಗ, ರೇಸ್ ತೂವೊಂದಿಪ್ಪುನಗ ಎದುರು ಸೈಡ್ ನಮ್ಮ ರೇಸು ತೂಪ ಕಂಬಳದ ಎರ್ಲೇನು. ಇತ್ತೆ ಈ ಎರ್ಲು ಪಾರೊಂದು ಬರ್ಪ ಎದುರುಡೆ, ಎರ್ಲು ಎದುರುಡೆ ಪಾರೊಂದು ಬಂದಾಗ ಈ ಏರು ಇಂದು ಮತ್ತದೇರು ಅಂದ ಬಂಡ ಕಂಬಳ ತೂವೊಂದಿಪ್ಪುನಕ್ಲೆಗ್ ರೈಟ್ ದೇರು. ಏರು ಇಂಚ ಪಾರೊಂದು ಬರ್ಪ ಮತ್ತದೇರು ಪನ್ಪ. ಆ ಸೈಡ್ ಇಡು ತೂನಾಗ ಲೆಫ್ಟ್ ದೇರು ಇಂದು ಉಂದು. ಉಲಾಯ್ದ. ಉಲಾಯ್ದ. ಉಲಾಯ್ದೇರು. ಉಲಾಯ್ದೇರು ನಾನ್ ಪೇರು. ಇತ್ತೆ ಇತ್ತೆ ಎನ್ನ ಲೆಫ್ಟ್ ಡಿಪ್ನ ಮತ್ತದೇರು, ರೈಟ್ ಡಿಪ್ನ ಉಲಾಯ್ದೇರು. ಇತ್ತೆ ಎರುನು ತಿರ್ಗಾದ ಕಟ್ಟರೆ ಪನ್ಪೆರ ಅವು ಬಂಟದ ಅಂತ. ಅವು ತಿರ್ಗದ ಬಂಡ ಇತ್ತೆ ಉಲಾಯ್ದೇರುನು ನೆಕ್ ಮತ್ತವು ಕಟ್ಟುನು. ಅಂಚ ಇತ್ತೆ ಐಕ್ ಪಾರ್ರೆ ಬಲ ಇದಿಂಡ ಪಾರ್ರೆ ಕಮ್ಮಿ ಮೀನಿ ಮಲ್ತ. ಜತ್ತಿ ಸೂತ್ರ. ತಿರ್ಗದ ಕಟ್ಟು. ಹಾ ರೇಸ್ ಕಮ್ಮಿ ಅಂಡ ಪೂರ ತಿರ್ಗದ ಕಟ್ಟುನು. ತಿರ್ಗಾದ ಕಟ್ಟು. ಹಾ ಅಂಚ ವೈಟ್ ರೇಸ್ ಆಪುಂಡು ತೂಪುಂಡು ಎಂಕುಲು ಉಲೈಟ್ ಆಪುಂಡ ಅತ್ತಂಡ ಮತ್ತೋಡ ಆಪುಂಡ ಅಂಚ. ಹಾ. ಇತ್ತೆ ಈ ವಿಧಾನ ಮಾತಾ ನೆಟ್ಲ ಒಂಜಿ ಅತ್ತೆ ಮಾತಾ ವಿಭಾಗಡ್ಲ ಒಂಜಿ. ಬಲ್ಲಿಡು ನಾಯರ್ಡು ಅಡ್ಡ ಫಲ ಇಡು ಕನ ಫಲ ಇಡು ಉಲಾಯ್ ಬುಕ ಮತ್ತ ದೇವ್ರು ಪಂಡದಾದ ಪಂಡ. ಅಂದ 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 ಅಂಚೇನೆ. ಹಾ. ಸರಿ ಓಕೆ ಮಸ್ತ್ ಸೊಲ್ಮೇಲು ಎಂಕ್ಲೋಡ್ ಪಾತ್ರ. ಧನ್ಯವಾದ, thank you. Thank you. ಸರಿ.